ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ಇನಿ ನಮ್ಮ ಬಟರ್ ಚಿಕನ್ ಎಂಚ ಮಲ್ಪುನಂದು ತುಕ ಇಲ್ಲಡೆ ಹೋಟೆಲ್ದ ಟೇಸ್ಟ್ ಕೊರ್ಪುನಂಚಿನ ಬಟರ್ ಚಿಕನ್ ಸುಲಾಬುಡು ಮಲ್ಪುಲಿ ಎಂಚ ಮಲ್ಪುನಂದೆ ಅಂತೊಚ್ಪವೆ ಬಲೆ ತೂಕ ಮುಲಿಯಾನು 1 ಕಿಲೋ ಚಿಕನ್ ದೆತ್ತೊಂದೆ ನೆನಿತೆ ಫಸ್ಟ್ಗೆ ನಮ್ಮ ಮ್ಯಾರಿನೇಟ್ ಮಲ್ತದಿವೋಡು ನೆಕ್ ಒಂಜಿ ಮಲ್ಲ ಚಮಚೋಡು ಮುಂಚಿ ಪೌಡರ್ ಪಂಡ ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡೋಡು 1/4 ಚಮಚದಾತು ಮಂಜಲ್ದ ಪೊಡಿ ಬೊಕ ಒಂಜಿ ಲಿಂಬೆ ಪುಳಿತ ನೀರು ಪಾಡೋಡು ಒಂಜಿ 1/4 ಕಪ್ದಾತು ಮೊಸರು ದಪ್ಪ ಮೊಸರು ಪಾಡೋಡು ಬೊಕ ಉಪ್ಪು ಟೇಸ್ಟ್ಗೆ ಇದು ಬೋಡ ಆಪುನಾತು ಒಂದನಿತ್ತೆ ಪಾಡ್ದು ಲಾಯ್ಕಡಮ್ಮ ಮಿಕ್ಸ್ ಮಲ್ಪುಗ ಒಂತೆ ಮುಲು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡಿಯಾನು ಒಂಜಿ ಚಮಚ ಎಕಡು ನೆನೆಪಿತ್ತಿಜಿ ಪಾಡ್ರೆ ಮತ್ತು ಒಂದೆಲ್ಲ ಪಾಡ್ದೆಯಾನು ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ತು ದೀಕನಮ್ಮ ಅಟ್ಲೀಸ್ಟ್ ಅರ್ಧ ಗಂಟೆ ಆಂಡಲ ಒಂದು ಮ್ಯಾರಿನೇಟ್ ಆವಡು ಇತ್ತೆ ಅರ್ಧ ಗಂಟೆ ಆಂಡ್ ನಮ್ಮ ಮುಲು ಇತ್ತೆ ಫ್ರೈ ಮಲ್ಪುಗ 2 ಮಲ್ಲ ಚಮಚೋಡಿ ಆನೆ ಎಣ್ಣೆ ಪಾಡಿಯ ಮುಲು ಬಣ್ಣಲೆಗ್ ಎಣ್ಣೆ ಬೆಚ್ಚಾಯಿ ಬೊಕ್ಕನಿಕ್ ಚಿಕನ್ ನಮ್ಮ ಇಂಚ ದೀಕ ಯಾಂತೆ ಅರ್ಧ ವಶೆ ಚಿಕನ್ ಫಸ್ಟಿಗೆ ಫ್ರೈ ಮಲ್ತೊಂದುಲ್ಲೆ ಒಂಜೆ ತಮ್ಮಿತ್ತು ಒಂಜಿ ದಿವರ ಬಲ್ಲಿ ಜ ಲಾಯ್ಕಡ್ ಸ್ಪ್ರೆಡ್ ಮಲ್ತದು ಫ್ರೈ ಆವಡು ಒಂಜಿ 2 ನಿಮಿಷ ಒಂಜಿ ಸೈಡ್ ಕಾಯೋಡು ತುಲೆ ನೀರ್ಲ ಪೂರ ಬುಡ್ಪುಂಡು ಫಸ್ಟಿಗೆ ಇತ್ತೆ ಒಂದೇನು ನಮ್ಮ ಮಗತು ಪಾಡ್ಗ ಇಂಚ ಟರ್ನ್ ಮಲ್ತದು ಪಾಡೋಡು ಒಂಜೊಂಜೆನೆ ತುಲೆ ಇಂಚ ಇತ್ತೆ ಇಂಚ ಮಗತು ಪಾಡ್ದು ಕೂಡ ಒಂಜಿ 5 ನಿಮಿಷ ಫ್ರೈ ಆವಡು ಬೊಕ್ಕ ಒಂದು ನೀರ್ಲ ಪೂರ ಆಜುಂಡು ಲಾಯ್ಕಡು ತುಲೆ ಒಂದಿತ್ತೆ ಲಾಯ್ಕಡು ಫ್ರೈ ಆತುಂಡು ಕಲರ್ಲ ಚೇಂಜ್ ಆತುಂಡು ಇತ್ತೆ ಒಂದೇನು ದೆಪ್ಪುಗ ನಮ್ಮ ಇತ್ತೆ ಒಂದೇ ಎಣ್ಣೆಗೆ ನಾನು ಒರಿದಿನ ಚಿಕನ್ಲ ಪಾಡ್ದು ಫ್ರೈ ಮಲ್ಪುವೆ ತುಲೆ ಒಂದು ಚಿಕನ್ಲ ಫ್ರೈ ಆಂಡಿತ್ತೆ ನೆಕ್ಸ್ಟ್ ಇತ್ತೆ ಬನಲಿಗೆ ಒಂಜಿ ಚಮಚದಾದ ಎಣ್ಣೆ ಪಾಡ್ದು ನೀರುಳ್ಳಿ ಪಾಡೊಂದುಲ್ಲೆ ಮೂಲು 4 ನೀರುಳ್ಳಿಯಾನು ರಫ್ಲಿ ಕೊಚ್ಚಿದು ಪಾಡ್ದೆ ಹೆಚ್ಚ ಸಣ್ಣ ಮಲ್ಪೊಡು ಇಜ್ಜಿ ನೆನತೆ ಒಂಜಿ ಲೈಟ್ ಬ್ರೌನ್ ಬಣ್ಣ ಮುಟ್ಟ ಫ್ರೈ ಮಲ್ಪೊಡು ತುಲೆ ಇಂಚ ಕಲರ್ ಚೇಂಜ್ ಆಂಡ್ ನೀರುಳ್ಳಿದ ನೆಕ್ಕಿತ್ತೆ ಒಂಜಿ ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಮುಲ್ಲ ಪಾಡ್ಗ ಒಂದೊಂಚೂರು ಪಜ್ಜಿ ವಾಸನೆ ಪೋನ ಮುಟ್ಟ ಫ್ರೈ ಮಲ್ಪುಗ ನೆಕ್ಕಿತ್ತೆ ನಾನು 4 ಟೊಮೆಟೊ ಪಾಡೊಂದುಲ್ಲೆ ಒಂದು ಲಂಚನೆ ಮಲ್ಲ ಮಲ್ಲ ಕಟ್ ಮಲ್ತದು ಪಾಡೋಡು ಒಂದೊಂಚೂರು ಇಂಚ ಮಿಕ್ಸ್ ಮಲ್ತದು ನಮ್ಮ ಬೇಯ್ಪಗೈತೆ ಬಾಯಿ ಮುಚ್ಚಿ ಇದು ಒಂಜಿ 3 ನಿಮಿಷ ಬೇಯ್ಪವಡು ಬೇಗ ಬೇಯ್ಪುಂಡು 3 ನಿಮಿಷ ಆಂಡು ತುಲೆತ್ತೆ ಟೊಮೆಟೊ ನೀರುಳ್ಳಿ ಪೂರ ಸಾಫ್ಟ್ ಆತುಂಡು ಇತ್ತೆ ಗ್ಯಾಸ್ ಬಂದ್ ಮಲ್ಪುಗ ಒಂದೇನು ಬುಕ್ಕ ಚಪ್ಪೆ ಅರ ಬುಡ್ಕ ಒಂದೆಂತೆ ಮಿಕ್ಸಿ ಜಾರಿಗೆ ಪಾಡಿಯಾನು ಚಪ್ಪೆ ಆಂಡು ನೆತ್ತ ಒಟ್ಟುಗಿತ್ತೆ ನಮ್ಮ ಗೇರು ಬೀಜ ಪಾಡೋಡು ಕ್ಯಾಶ್ಯೂ ನಟ್ಸ್ ಮೂಲೊಂಚಿ ಪತ್ತಿರುವ ಬೀಜದ ತೊಂದಾನು ಒಂದು ನಿಂಚ ತುಂಡು ತುಂಡು ಮಲ್ತದು ಪಾಡೋಡು ಇತ್ತೆ ಒಂದು ಲಾಯ್ಕ್ದ ಸ್ಮೂತ್ ಪೇಸ್ಟ್ ಮಲ್ಪುಗ ನಮ್ಮ ತುಲೆ ಇಂಚ ಮುಲಿಯಾನು ಮಲ್ಲ ಕಡಾಯಿ ದೀತೆ ನೆಕ್ ಬಟರ್ ಪಾಡೋಡು ನಿಕ್ಲಿ ಬೋಡಂಡ ಎಣ್ಣೆಲು ಅಂತ ಪಾಡೋಲಿ ನಾನು ಖಾಲಿ ಬಟರ್ ಪಾಡ್ದೆ ಇತ್ತೆ ಮೂಲು ಒಂಜಿ ಚಮಚ ಕೆಂಪು ಮುಂಚಿ ಪೊಡಿ ಪಾಡ್ದು ತಿರ್ಗಾವಡು ಖಾಲಿ 30 ಸೆಕೆಂಡ್ ಗ್ಯಾಸ್ ಸ್ಲೋದಿದ್ದು ತಿರ್ಗಾವಡು ಒಂದಿಟ್ಟು ಕಲರ್ ಎಡ್ಡೆ ಬರ್ಪುಡು ಆಯ್ಕೆ ತುಲೆ ಇಂಚ ಹೆಚ್ಚ ಒಂದಿನ ಕಾಯರೆ ಬಲ್ಲಿ ಕರೆಂಟುಂಡು ಇತನೆಕ್ಕೆ ನಾನೊಂದು ಗ್ರೈಂಡ್ ಮಲ್ತನ ಪೇಸ್ಟನ್ನು ಪಾಡೊಂದುಲ್ಲೆ ಒಂದು ಪೇಸ್ಟ್ ಪಾಡ್ದು ಮತ್ತು ಒಂಚೂರು ತಿರ್ಗಾಗ ಮಸಾಲದೊಟ್ಟಿಗೂ ಮಿಕ್ಸ್ ಮಲ್ಪುಗ ಒಂದು ದಪ್ಪ ಒಂದೇ ಪೋಪುಡು ಅಂಚಾತು ತೂದು ನೀರು ಪಾಡೊಂದು ಉಪ್ಪಡು ಅಂತಂತೇನೆ ಇತ್ತೆ ಫಸ್ಟ್ಗೆ ನಾನೊಂದು ಮಿಕ್ಸಿ ದೆಕ್ಕದಂತೆ ನೀರು ಪಾಡಿಯೆ ನೆಕ್ಕಿತ್ತೆ ಮಂಜುಳದ ಪುಡಿ ಒಂಜಿ 1/4 ಚಮಚ ಒಂಜಿ ಚಮಚ ಕೊತ್ತಂಬರಿದ ಪುಡಿ ಅರ್ಧ ಚಮಚ ಜೀರ್ದರಿದ ಪುಡಿ ಈತೇನು ಪಾಡ್ದು ಮಿಕ್ಸ್ ಮಲ್ಪುಗ ಮುಂಚಿದ ಪುಡಿ ಬೋಡಂಡ ನಿಕುಲು ಪಾಡೋಲಿ ಖಾರ ಕಮ್ಮಿಂದು ತೋಜಂಡ ಇತ್ತೆ ನಾನು ಕುಡೊಂತೆ ನೀರು ಮೂಲು ಪಾಡೊಂದುಲ್ಲೆ ಇಂತ ಒಂಚೂರು ಕೊದಿ ಬರೋನ್ನಾಗ ನಮ್ಮ ಚಿಕನ್ ಆ್ಯಡ್ ಮಲ್ಪುಗ ಒಂದು ಒರಿದಿನ ಎಣ್ಣೆ ಮಸಾಲೆ ಪೂರ ಒಟ್ಟಿಗೆ ಏನು ಪಾಡೊಂದುಲ್ಲೆ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಮೂಲು ಉಪ್ಪು ಏನು ಪಾಡೊಂದುಲ್ಲೆ ಮತ್ತು ಮಿಕ್ಸ್ ಮಲ್ಪುಗ ನೀರು ಕಮ್ಮಿಂದು ತೋಚಂಡ ಮೂಲು ನೀರು ಪಾಡೋಲಿ ನಿಕ್ಕಲು ದಯಪಂಡವು ದಪ್ಪ ಹಾಪುಂಡನಲ್ಲ ಬಾಯಿ ಮುಚ್ಚಿದು ಒಂಜಿ 5 ನಿಮಿಷ ಬೇಯ್ಪಗ ಮತ್ತು 5 ನಿಮಿಷ ಆಂಡು ಕೊದ್ದೊಂದುಂಡು ನೆಕ್ಕಿತ್ತೆ ಗರಂ ಮಸಾಲ ಪಾಡ್ಗ ಒಂಜಿ ಅರ್ಧ ಚಮಚ ಇತ್ತೆ ಕ್ರೀಮ್ ಪಾಡ್ಗ ಯಾನ್ ಮೂಲು ಕುಕ್ಕಿಂಗ್ ಕ್ರೀಮ್ ಪಾಡೊಂದುಲ್ಲೆ ಒಂಜಿ 1/4 ಕಪ್ದಾತು ಕುಕ್ಕಿಂಗ್ ಕ್ರೀಮ್ ಪಾಡೋಡು ಇತ್ತೆ ಮಿಕ್ಸ್ ಮಲ್ಪುಗ
ಇತ್ತೆ ನಮ್ಮ ಒಂದು ಕ್ರೀಮ್ ಪಾಡಿ ಬುಕ್ಕಲ ಒಂಚೂರು ಕೊದ್ದಿಯಾಡು ಲಾಯ್ಕಡು ಬಾಯಿ ಮುಚ್ಚಿದ್ದು ಕುಡೊಂಜಿ 3 ನಿಮಿಷ ಲಾಯ್ಕಡು ಬೇಯ್ಯಾಡು ತುಲೆ ಇತ್ತೆ ಒಂದು ಫೈನಲ್ ಕೊದ್ದಿಂಡು ಲಾಸ್ಟ್ಗಿತ್ತೆ ಕಸೂರಿ ಮೇಥಿ ಪಾಡೋಡು ಒಂಚೂರು ಪೊಡಿ ಮಲ್ತದು ಕೈಟ್ ನೆಟ್ಟ ಫ್ಲೇವರ್ ಎಡ್ಡೆ ಬರ್ಪುಂಡು ಮತ್ತು ಮಿಕ್ಸ್ ಮಲ್ಪುಗ ಬಟರ್ ಚಿಕನ್ ರೆಡಿ ಆಂಡ್ ತುಲೆ ಏತು ಸುಲಾಬಡು ಮಲ್ತ ಇಲ್ಲಾಡೆ ಬಾರಿ ಲಾಯ್ಕದ ಟೇಸ್ಟ್ ಬರ್ಪುಂಡು ಬೋಡಂಡ ಚೂರು ನೆಟ್ಟ ಸಕ್ಕರೆಲ್ಲ ಪಾಡೋಲಿ ನಿಕ್ಕುಲು ಸ್ವೀಟ್ ಟೇಸ್ಟ್ ಬರ್ಪುಂಡು ಉಂದೆನು ಚಪಾತಿ ರೋಟಿ ನೊಪ್ಪು ತೊಟ್ಟುಗ್ಲ ಬಾರಿ ಲಾಯ್ಕ್ ಆಪುಂಡು ಎನ್ನ ಚಾನೆಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.